ವಿವರ ಕೇಂದ್ರ ಸರ್ಕಾರ ಜಾರಿ ಮಲ್ಪರೆಪಿದ್ದಣ್ಣ ರಾಷ್ಟ್ರೀಯ ವೈದ್ಯಕೀಯ ಆಯೋಗ ಎನ್ಎಂಸಿ ವಿಧೇಯಕಗೂ ವಿರೋಧ ತೋಜಾದ ಭಾರತೀಯ ವೈದ್ಯಕೀಯ ಸಂಘಟನೆ ಶನಿವಾರ ರಾಷ್ಟ್ರಡೋರ್ಮಿಡ್ ಸ್ಟ್ರೈಕ್ ನಡಪಾಂಡ್ ಡಾಕ್ಟರ್ ನಕ್ಲು ದೇಶಡೋರ್ಮಿಡ್ ದಿನ ಇಡೀ ಕೆಲಸ ಬಂದ್ ಹೋರಾಟ ಮಲ್ತೆರ. ಕೇಂದ್ರ ಸರ್ಕಾರದ ರಾಷ್ಟ್ರೀಯ ವೈದ್ಯಕೀಯ ಆಯೋಗ ಎನ್ಎಂಸಿ ವಿಧೇಯಕಗೂ ವಿರೋಧ ಮಲ್ತದ ನಡತಿನ ರಾಷ್ಟ್ರದೋರ್ಮೆದ ಸ್ಟ್ರೈಕ್ ಪ್ರತಿಭಟನೆಡ್ 2,15,000 ಡಾಕ್ಟರ್ ನಕಲು ಪಾಲ್ದೆತ್ತುಂಡಿರ. ಕರ್ನಾಟಕಡು ಖಾಸಗಿ ವೈದ್ಯರು ಕಾಂಡೆ ಆಜರ್ದ ರಾತ್ರಿ ಒರ್ಮ ಮುಟ್ಟ ಸೀಕದಕ್ಲಿನ ಪಿದೈ ವಿಭಾಗ ಬಂದ್ ಮಲ್ತದ ಹೋರಾಟಡಿತ್ತಿರ. ತುರ್ತು ಮರ್ದು ಬೊಕ್ಕ ಆಸ್ಪತ್ರೆಡ್ ಮರ್ದುಡುಪ್ಪು ನಕ್ಲಿಗೂ ಸೇವೆ ಒದಗಾಯರೆ ನಿಘಂಟು ಮಲ್ತದಿತ್ತಿರ. ಬಯ್ಯ ಆಜರ್ದು ಬೊಕ್ಕ ಮಾತಾ ಖಾಸಗಿ ಆಸ್ಪತ್ರೆಡ್ ಓಪಿಡಿ ಸೇವೆ ಇತ್ತಿರ. ಖಾಸಗಿ ಆಸ್ಪತ್ರೆಡ್ ನರ್ಸಿಂಗ್ ಹೋಮ್ಲೆಡ್ ಓಪಿಡಿ ಮುಚ್ಚರೆ ಬೊಕ್ಕ ಕ್ಲಿನಿಕ್ ಬಾಕಿಲ್ ದೆಪ್ಪಂದಿನಂಚ ಐಎಂಎ ನೊಂದುಂಡು. ಖಾಸಗಿ ವೈದ್ಯಕೀಯ ಕಾಲೇಜ್ಲ ಕ್ಲಾಸ್ ನಡಪಾಯರೆ ಬಲ್ಲಿಂದ ತೆರಿಪಾದಿತ್ತಲ. ಅಗತ್ಯ ಬೂರುಂಡ ಎಸ್ಮಾ ಜಾರಿ ಮಲ್ಪೆರೆ ರಾಜ್ಯ ಸರ್ಕಾರಗಳಿಗೆ ಕೇಂದ್ರ ಸರ್ಕಾರ ಸೂಚನೆ ಕೊಡ್ತು.